ತುಚ್ಚಿದುಂಡು ಅವು ತುಚ್ಚಿದುಂಡೆ ಕೊಂಬೆನ ಕೈತುಂಡು ಅಂದೆ ಅವು ಮಲ್ಲವು ಅಯ್ಯ ಚೀಲ ಕುಡುಕುಲೆ ಮುರ್ತು ಬತ್ತು ಟ್ಯಾಲೆಂಟ್ ತಿಲೆ ಅಬ್ಬಾ ಪತ್ತಲೆ ಪತ್ತಲೆ ರಪ್ಪು ಪತ್ತಲೆ. Hi guys, welcome back to my YouTube channel Akhilesh U Shetty. Guys, ಇನ್ನಿತ ವೀಡಿಯೋದ ವಿಶೇಷವಾದ ಬಣ್ಣ ಗೈಸ್ ಎಂಕ್ಲೆನ ಎಂಕ್ಲ ಮುರಣಿಯರ ಮುರಂದ ವಾರವರ ಡೆಂಜಿಗೊರ ಬೋದಿತ್ತ ಅಂತ ಗೈಸ್ ಒಂಜಿ ರಡ್ಡು ಮುಜಿ ವಾರ ಬುಡ್ದು ಇನಿ ಕುಡೋರ ಎಂಕ್ಲ ಡೆಂಜಿದ ಪತ್ಯರನ್ನು ಪೋಂದುಲ್ಲ ಗೈಸ್. ಇನ್ನಿತ ವಿಡಿಯೋ ಅವೇ ಡೆಂಜಿ ಪತ್ಯರ ಪೋಂದು ಹಾಂ ಮಲ್ಲವು ಕುಡೊಂಜಿ ಅವು ಚೀಲದ ಮಿತ್ತು ಲಾಯ್ಕೊಂಡು ಕುಡ್ತೇನೆ ಮುರಳಿ ಕೈಟೆ ಬತ್ತೀನಿ ಜುವ ಜುವ ಹಾಂ ಕುಡೊಂಜಿ ಪತ್ತೀರು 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 ಬಿಡು ಬಿಡು ನೀರು ಮೂಳು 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 ಅವಲ್ಪನೆ ಅವ ಅವು ತುಚ್ಚಿದುಂಡೆ ಕೊಂಬೆನ ಕೈತುಂಡು ಅಂದೆ ನಾ ಇಲ್ಲಿ ಬರುತ್ತೆ ಭಯಂಕರ ಎಡ್ಡೆ ಎಕ್ಸ್ಪರ್ಟ್ ಉಂಡು ಡೆಂಜಿ ಬರ್ತದೆ ಐಸ ಬಾಸ್ ಅದು ಚೀಲದ ಕೊಟ್ಟು ಮೀನಾ ಮುಗುಡು ಐಸ ಡೆಂಜಿಯ ಯಾ ಮೀನು ಬರ್ತನೆ ನನ್ನ ನಮ್ಮ ಇತ್ತ ಪಾತೇರ್ನ ಬರ್ಚಿ ನಮ್ಮ ಇತ್ತ ಮಿತ್ತರೆ ಫೋನಾಗ ಪಾತೇರ್ಗ ಪತ್ತಲೆ ಪತ್ತಲೆ ರಪ್ಪು ಪತ್ತಲೆ ಕಚ್ಚಿ ತುಂಡು ಮಾಡ್ಕೊಂಡು ಪತ್ತಿರ್ಗೆ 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 ಐಸ ಬಾಸ್ ಅಬ್ಬಬ್ಬಾ ಲಾಟ್ರಿ ಹಾಂ ಪತ್ತಿ ಪತ್ತಿ ಬೇಗ ರಪ್ಪ ಹುಡುಕುಂಡೆ ನೋವಿನ ಕೈತು ಉಂಟು ಏ ಟ್ಯಾಲೆಂಟ್ ತಿಲೆ ಏಡಿ ಬತ್ತನೆ ಹುಷಾರು ಡೆಂಜಿ ಬತ್ತನೆ ತುಚ್ಚು ಅದು ಮಲ್ಲ ಬತ್ತು ಮಲ್ಲ ಡೆಂಜಿ ಅಬ್ಬಾ ಭಯಂಕರ ತುಲೆ ಕೈಟ್ಟಿ. ಹಾಂ ಕತ್ತಿದ ಅಗತ್ಯ ನಿಜ್ಜಂಡ ಬೋಡ ಮುಗುಡ್ಲಾದಿಕೊಂಡು ಆಗ ಹಾಂ ಅವು ಇವೆ ಅವೇತ ಬೇತಂಡ ಅದು ತುಯ್ಯರ ಮಲ್ಲ ಎತ್ತನ ದೊಡ್ಡಪ್ಪ. ಹಾಂ ಬೊಕ ಅವೇ ಅವು ಹತ್ತು ನೆಂಕೊತ್ತು ಅವು ಅವು ಹತ್ತು ನೆಂಕೊತ್ತಾಂಡು ಬೊಕ ಅವು ಹತ್ತು ನೆಂಕೊತ್ತಾಂಡು ಅವು ಎಲ್ಲಿ ಎತ್ತನ ಸೈಜ್ ಗಡ್ಡಿ ಆಡಿನಂದಾಜೆ. ಹ್ಞೂ ಹಾಂ ಬೊಕ ಅವು ಮಲ್ಲವು ಚೀಲ ಕುಡ್ಕಲೆ ಕುರ್ತೆ ಕುರ್ತೆ ಉರ್ಲಿ ಇಂಜೆಕ್ಷನ್ ಹೊಡ್ತು ನಾನು എനിക്ക് ചേട്ടാ ನಾನು ಇಂಚು ಕಂಪ್ಲೀಟ್ ಉಂಟಾಯ್ತು ಕರ್ತದಿಲ್ಲ എനിക്ക് ചേട്ടാ. ಸಿಂಕ್ಲಿತ ಡೆಂಜಿ ಮಾತ ಪತ್ತದ ಬತ್ತ ಒಂಜಿ ಡೆಂಜಿ ತಿಕ್ಕದಿಪ್ಪು 15 ಅಂದಾಜು ಅಂದಾಜು ಒಂಜಿ 15 ತಿಕ್ಕದಿಪ್ಪುಗೆ ಇಂಚ ಬೊಕ ವೀಕ್ಷಣೆ ಮಂತನ ಅಂಚಿನ ನಿಕ್ಲೆ ಅನುಭವ ಆದಿಪ್ಪು ಡೆಂಜಿಲೇನು ಮಾತ ಇಂಚ ಬರ್ತದೇರಂದು ಕೈಟೆ ಅಂಚ ಏತ್ ಸಮಯ ದಿಂಚಿ ಡೆಂಜಿಗೆ ಪೋಂದುಲ್ಲರ್ ಏತ್ ದಿನ ದಿಂಚಿ ಇತ್ತ ದುಂಬೆ ಎಲ್ಲಿ ಪುನಃ 5ನೇ ಕ್ಲಾಸ್ ಹೋಗಿತ್ತು ಡೆಂಜಿಗ. ಹಾಂ ಅಪ್ಪಗನೆ ಕೈಟ್ ಬತ್ತೊಂದಿತ್ತಾರೆ ರೈಲ್ ಭಾಸ್ಕರ ರೈಲ್ ಭಾಸ್ಕರಗೆ ಅದು ಕುಸಾಲ್ ಡೆಲೆ ಪುನಃ ರೈಲ್ ಅಂದು ಭಜನೆ ಎಲ್ಲ ಪನ್ಪೇರು ನಿಕ್ಲೆ ದೂದಿಪ್ಪಾರು ಅಂಚ ಇತ್ತೆಂಕ್ಲೆ ಬೇರೆ ಚೀಲಾಡು ಉಂಡಿತ್ತೆ ಡೆಂಜಿ ಅಂಚ ಗೈಸ್. ಓಕೆ ಗೈಸ್, ಈ ವಿಡಿಯೋ ಇದಕ್ಕೆ ಎಂಡ್ ಮಂತಂದಿಲ್ಲ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಗೈಸ್, ನಿಕ್ಲೆನ್ ಸಪೋರ್ಟ್ ಎಂಕ್ ಏಪಲ ಬೋಡು. ಬಾಯ್.